ಎಂಕುಲು ಮಂಜಲ್ದ ಇರತ್ತ ಗಟ್ಟಿ ಮಲ್ಪೊಡು ಪಂಡದು ಎನ್ನ ಬಡೆದಿನ ಆಜ್ಞೆದ ಪ್ರಕಾರ ಮಂಜಲ್ದ ಹಿರೇನು ಕೊಯ್ಯರ ಪಿದಡೊಂದುಲ್ಲ ಗಾಯ್ಸ್ ಭೂಷಿತ ಮೇರು ಪಣೊಂದುಲ್ಲೇರು ಯಾನೆ ಪೂರ ಇನಿ ಮಂಜಲ್ ಹಿರೇನು ಕೊಯ್ದು ಕೊರ್ಪೆ ಅವೇನು ಎಂಚ ಕೊಯ್ಪುನ ವಿಧಾನ ಮಾತ್ರ ತೊಚ್ಪವೇನು ಪಂದು ಕೊಡ್ತೀರಿ ತೂಕ ಎಂಚ ತೊಚ್ಪವೇರು ತೂಕ ವಿಧಾನಲೇನು ಮಾತ್ರ ಕೊಯ್ ತೋಲೆ ಭೂಷಿತ ಮಲ್ಲ ಮಂಜಲ್ ಹಿರೇನು ಎತ್ತೋರು ಉಂಟದೆ ತೂಲೆ ಅಲ್ಲೊಂಜಿ ಪೊರ್ಬೊಂದುಲ್ಲೋಲು ಮಂಜಲ್ ದಿರೆ ದೆಪ್ಪೆರೆ ಏ ಅಂಚ ಮತ್ತೆ ಜೆಂಗ್ ಬರ್ಪುಜಿ ಬಗ ಹೊಂಡ ಯಾನು ದಿತ್ತು ಕೊರ್ಪೇನು ಏಪ ಹಾಡು ಅವು ಈರ ಬಂತೀನಿ ಎಂಜಿನ ಬಗ ಅಲ್ಲಿ ಹೊಂಡೋಲು ಏದು ನೀತ ಅವು ಆರ ಎಂಚಿಂದು ಏತು ಅಂದಿರಿ ಏತು ಅಂದಿ ಒಂಜಿ ಪತ್ಯ ಪತ್ಯಾವ ಯಾವ್ದೆ ಅವು ಒಟ್ಟೆಟ್ಟದ ತುಲೆ ಮೂಲು ಪ್ರಕೃತಿದ ಸೌಂದರ್ಯವನ್ನು ತೂಲೆ ಕಾಯ್ಸ್ ಪಜ್ಜೆ ಆತಿಜಿ ಹೋಯ್ತಲ ಹರಿ ಕೊಲ್ಲುದ ತುಳುನಾಡು ಹೊಟ್ಟೆಟ್ಟಿನ ತುಲೆ ಯಾಳಂಜಿ ಫ್ರೈ ಮಲ್ತೊಂದುಲ್ಲೆ ಏನಾದ್ರು ಆಪ್ಯು ಓ ಜೀವರೇ ಹಿರೇಗಾವು ಪರ್ಮಾಲನೆ ಗೊತ್ತಿಜ್ಜಿ ಎಂಕ್ಲೆ ಗೌಲು ಹೀರೆ ಕಮ್ಮಿ ಆಡಿ ಅಂಚ ಐತೆ ಇದೇ ಬೈದ ತುಳಿ ಮೂಲು ಮುರಾಣಿದ ಮಂಜಲ್ದ ನರ್ತಿನ ಮಂಜಲ್ ನರ್ತಿನ ಸ್ವಲ್ಪ ನೆರ್ಪೇರ ಅಂದ್ರೆ ಕೊಡಿಗೆ ಒಂದೇ ಕೊಂಚೂರು ಡೌಟ್ ಉಂಡು ಮಂಜಲ್ ಹೀರೇನೇನು ಸೇಮ್ ತೋಜೊಂದುಂಡು ಕಾಯ್ ಪಜ್ಜಿರ ತಲೆ ಕಂತಿನ ಉಂಡು ತಪ್ಪು ಸೇಮ್ ಉಂಡು ತುಳಿ ಮಂಜಲ್ ಹೀರೆಲ್ಲ ಸೇಮ್ ಉಂಡು ನನ್ನ ಏರ್ಲ ಇರಲಿ ಅಂಗಡ್ಡು ಮೀನಿ ಕೊರಿ ಎಡ್ಡು ದೇಸ ನೋಡ್ಚಿ ಸ್ಮೆಲ್ ತುಳಿ ಮಂಜಲ್ದ ಮಂಜಲ್ ದೀರೆ ಪರಿಮಳೋಡು ಗೊತ್ತಾಗ್ತದೆ ಮಂಜಲ್ ದೀರೆ ಪರಿಮಳೋಡು ಏನವನ್ನು ಇನ್ನು ಮಂಜಲ್ ದೀರೆ ಕನ್ಫರ್ಮ್ ಗೊತ್ತು ರೇಂಜ್ ಫೈನಲ್ ಅದು ಒಂದೇ ಮಂಜಲ್ ದೀರೆನ ಸಂಗ್ರಹ ಮಲ್ದೋಳು ಒಕ್ಕಡೆ ಬನ್ನಿ ಕಡೆ ಮೂಲು ಭೂಷಿತ ಅಲ್ನ ದೊಡ್ಡ ಪಡ ಮಂಜಲ್ ದೀರೆ ತಲೆ ಕದ್ದಿರ ಕುಡಂಜೀರೆ ಒಂದು ಕೇನರೆ ಪೋತೋಲ್ ಒಂದು ಗಾಯ್ಸ್ ನೆಕ್ ಕೂವೆನ್ ಒನ್ ಪೇರ್ಗೆ ಒಂದು ಮಂಜಲ್ ದೀರೆ ಎತ್ತಿ ಎಲ್ಲ ಕನ್ಫ್ಯೂಸ್ ಮೀನಿ ಆವಡ್ಚಿ ತುಲಿ ಮಂಜಲ್ ದೀರೆ ತಲೆ ಕನೆ ಉಂಡು ಕೂವೆನ್ ಒನ್ ಪೇರ್ಗೆ ನೆಕ್ ನಾನು ನಿಕ್ಲೆ ಕೂವೆ ಕೊಡ್ದು ಮಂಜಲ್ ದೀರೆ ಎಂದು ಮನ್ವೇರಿ ಅದ ಮಾಹಿತಿನ ಮೇರೆ ಭೂಷಿತ ಕೊರೊಂದುಲ್ಲೇರಿ ಒಂದು ಇಂಚೆತ್ತಿನ ಕೂವೇನ್ ಬಂತೇರ್ ನೆಕ್ ಇಂಚೆತ್ತಿನ ಒಂದು ಮಂಜಲ್ ತೇರೆ ಡಿಫ್ರೆನ್ಸ್ ಇದೆ ಒಂದು ನೆಕ್ ಕೂವೇನ್ ಬಂತೇರ್ ಒಂದು ಪಜಿರ್ ಒಂಜಿ ಟೈಪ್ ಒಂದು ಪೆತ್ತಲೆ ಪಾಡೇರ್ ಅಂಡ ಪೆತ್ತಲೆಗೆ ಆರ್ಟಿಸ್ಟ್ ಸ್ಟೆಪ್ ಜಿಗೆ ಮಾಹಿತಿಗೆ ಅದು ಧನ್ಯವಾದಗಳು ಥ್ಯಾಂಕ್ ಯು ಮಂಜಲ್ ಸಂಗ್ರಹ ಮಲ್ತದೆ ಈ ತಂಡ ಅತಿ ಪಿರಪೊಂದುಲ್ಲ ರಾಖಿ ಬೈದೆ ಅನ್ನದ ಡ್ಯಾನ್ಸ್ ಮಂಜಲ್ದೆಲ್ಲ ತಡ್ಡೆಗೆ ರೆಡಿ ಮಾಡ್ತಿದ್ದೀನಿ ಬೊಳಂತರಿ ಪಾಟ್ ಬೆಲ್ಲ ಪೊಡಿ ಮಲ್ಪುದು ತುಲೆ ಫ್ರೆಂಡ್ಸ್ ಬನಲ ದಿತ್ತೆ ಲೈಕ್ ಬೆಲ್ಲ ಬೆಲ್ಲ ಬೊಕ್ಕ ತಾರೆ ಪಾಕ ಮಲ್ಪರೆ ಪಾಕ ನೀರಾವಡು ಫ್ರೆಂಡ್ಸ್ ನೀರಾವಡು ಬತ್ತುಂಡು ನಾನೆಲ್ಲ ಉಂಡು ಗಟ್ಟಿ ನೀರಾಂಡು ನರನೆ ಕೊಂಜಿ ಒಂದೇ ಸೋಡಾ 4 ಏಲಕ್ಕಿ ಪರಿಮಳ ಬರ್ರ ಶುರು ಆಗತ್ತೆ ಜೀತು ತಾರೆ ಇದ್ವಿ ಪತ್ತೊಂದೆ ಲಡ್ಡು ಗಡಿ ತಾರೈ
ಮಿಕ್ಸ್ ಮಾಡ್ತಾರೆ. ಮಿಕ್ಸ್ ಮಾಡ್ಬೋದು. ಫ್ರೆಂಡ್ಸ್ ಇದು ಮಿಕ್ಸ್ ಆವಡು ಬೆಲ್ಲ ಕಾರಿದ ಪಾಕ ರೆಡಿ ಅಂಡು ಅಣ್ಣನ ನನ್ನ ಐನರ ಪರದಿಯೋಡು ಬೊಳಂತೇರಿ ಕ್ಲೀನ್ ಮಾಡ್ತದೆ ಅವೆ ಮಂಜಲ್ ಗಟ್ಟಿಗೆ ರೆಡಿ ಮಾಡ್ತಾರೆ ಗ್ರೈಂಡ್ ಮಾಡ್ತಂದುಲ್ಲೆ. ಬೊಳಂತೇರಿನ ಸಣ್ಣ ಕಡೆದು ದಿಕ್ಕಿಲ್ ದೀತೆ ದಿಕ್ಕಿಲ್ ಗಟ್ಟಿ ಗ್ಯಾಸ್ 2 ಸ್ಪೂನು ತಾರಿದೆಣ್ಣೆ ಪರಡು ಒಂದು ಅದ ಎಣ್ಣೆಕ ಗ್ಯಾಸ್ದು ಮಲ್ತು ಒಂದಿಟ್ಕೊಂಡು ತಿರ್ಗ ಒಂದಿಟ್ಕೊಂಡು ನೀವು ಅದಕ್ಕೆ ಬನ್ನಿ ಆಯ್ತಾ ಈ ಥರಕ್ಕೆ ಬಾಯ್ತು ಆಫ್ ಮಾಡ್ತು ಚೂರು ಅರಪ್ಪರದಿಕ್ಕ ಇದನ್ನ ಮಂಜಲ್ದಿರೆ ಇದಕ್ಕೆ ಬಂದಾನು ಒಂಚೂರು ನೀರು ಪಾರ್ದಿಂಚ ಅಗಲ ಸ್ಮ್ಯಾಶ್ ಮಾಡ್ಕೊಂಡು ಪೋಡು ಹೋಯ್ತೊಂದು ಇದು ಬೊಲಂತರಿ ಒಂಚೂರು ಗಟ್ಟಿ ಹಾಕ್ಕೊಂಡು ಖಾಲಿ ಬೊಲಂತರಿ ಮಾತ್ರ ಪಾರ್ತೀನಿ ನಾನು ಚೂರು ಉರ್ಪೆಲ್ಲರು ಪಾಡ್ದ್ರೆ ಸ್ಮೂತ್ ಬರ್ತೀನಿ ನಿಕ್ಲೋರ ಉರ್ಪೆಲ್ಲರು ಪಾಡ್ದು ಟ್ರೈ ಮಲ್ಪೋಲಿ ಅರ್ಧ ಬೊಲಂತರಿ ಅರ್ಧ ಉರ್ಪೆಲ್ಲರಿ ಪಾಡ್ದು ಇದು ಪಾಕ ಮಲ್ತಿತ್ತು ನೀನು ಯಾಕೆ ಮಿಕ್ಸ್ ಮಾಡ್ಕೊ ಮಿಡ್ಲಿಗೆ ಉದ್ದಾಗ ಚದೀದು ಮಡಿಪುನ ಚದೀದು ಇಂಚ ಉದ್ದಾಗಲ ಮಡಿಪೋಲಿ ಇಂಚಲ್ಲ ಮಾಡ್ಕೊಂಡು ರೌಂಡುಲ ಮಡಿಪೋಲಿ ಇದು ಬೇಯಲ್ಲ ನನ್ನ ಪೂರ ಇರಟ್ಲ ತುಲೆ ಫ್ರೆಂಡ್ಸ್ ಪೂರ ರೆಡಿ ಆದಿತ್ತಲು ಬರ್ತದೆ ನಾನೊಂದು ನೆಟ್ಟು 20 ನಿಮಿಷ ಬೇಯೋಡು 5 ಹೊತ್ತು ಇಂಕಲ್ನ ಗರಂ ಗರಂ ಮಂಜಲ್ದಿರತ್ತ ಗಟ್ಟಿ ನಾಗರ ಪಂಚಮಿಗೆ ಗಮ ಗಮ ಬಂಪಿನ ರೆಡಿ ಆಪುಂಡು ಫ್ರೆಂಡ್ಸ್ ಬಂದು ಮಲ್ಪಾರ 20 ಮಿನಿಟ್ಸ್ ನೆಟ್ಟೊಂದು ಒಂದು ಬೇಯ್ದು ರೆಡಿ ಆಗ್ತದೆ ಟೇಸ್ಟ್ ತುಕ್ಕ ಫ್ರೆಂಡ್ಸ್ ಘಮ ಘಮ ಪರಿಮಳ ಬರೋದುಂಡು ನಮ್ಮ ಮಂಜಲ್ದಿರತ್ತ ಗಟ್ಟಿ ತೂಕ ಟೇಸ್ಟ್ ಮಲ್ಪೆ ಇಂಚೊಂಡು ತೂಕ ಯಾನೆ ಒಂದೇನು ಟೇಸ್ಟ್ ಮಲ್ಪೆ ಫ್ರೆಂಡ್ಸ್ ನಿಕುಲು ಎನ್ನ ಚಾನಲ್ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಮಂಜಲ್ದಿರತ್ತ ಗಟ್ಟಿನೇ ಟೇಸ್ಟ್ ಮಲ್ತು ಬರ್ಪೆ ಬಾಯ್.